ಮಾತೆರೆಗಳ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕಲಿನ ಮಾತೆರೆಲ್ಲ ಆತ್ಮೀಯ ವಾಯಿನಂಚಿನ ಸ್ವಾಗತ ಮಲ್ತೊಂದಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ಎನ್ನ ಪೋರ್ಟ್ಫೋಲಿಯೋಡು ಮೂಜಿ ವರ್ಷದ ತುಂಬ ಯಾನು ಒಂಜಿ ಕಂಪನಿನ ಆ್ಯಡ್ ಮಲ್ತಿತ್ತೆ ಆಂಡ ಅವು ಮೈನಸ್ ಹಿಡಿತಂಡು 20% ಮುಟ್ಟ ಮೈನಸ್ ಹಿಡಿತಂಡು ಆಂಡಲ ಯಾನು ಮೂಜಿ ವರ್ಷದಿಂಚಿ ಆ ಕಂಪನಿನ ಸೇಲ್ ಮಲ್ಚಿ ಇತ್ತೆ ಅವು ರಡ್ಡು ಮೂಜಿ ದಿನೋಡ್ದಿಂಚಿ ಎನ್ಕ್ ರಿಟರ್ನ್ ಕೊರ್ರೆಸರು ಮಲ್ತಂಡು. ಸೊ ಅಂಚಂಡ ಆ ಕಂಪನಿ ಓ ಪಂಡದ ತೆರೆಯನ್ನು ನಡೆದು ಏರು ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪಗ ಮೂಜಿ ವರ್ಷದ ತುಂಬು ಯಾನು ಸ್ಟಡಿ ಮಲ್ತದು ಎಫ್ಎಲ್ ಇಂಡಿಯಾ ಪನ್ಪನಂಚಿನ ಒಂಜಿ ಕಂಪನಿನ ಆ್ಯಡ್ ಮಲ್ತಿದ್ದೆ ಒಂದಿತ್ತ 15 ಶೇರ್ ಏನಡೊಂಡು ₹1,174.15 ಯಾನು ಬೈ ಮಲ್ತಾನಂಚಿನ ಮೂಜಿ ವರ್ಷದಿಂಚಿ ಯಾನು ಒಂದಿನ ಏಪ ಬೈ ಮಲ್ದಿನ ಅಲ್ಪಡ್ದು ಬಕ್ಕ ಒಂದು ಮೈನಸ್ ಪೋಂದಿತ್ತು 20% ಏನಕ್ಕೆ ಮೈನಸ್ ತೊಯ್ಪ ಹೊಂದಿತ್ತು ಆಂಡ ನಡುಟು ಒಂದು ₹1,400 ಮುಟ್ಟ ಪೋದಿತ್ತು ಆಂಡ ಐದು ಬಕ್ಕ ಕೂಡ ಒಂಜೆ ಲೆವೆಲ್ ಹಿಡಿತು ₹1,000 ತಿರ್ತು ₹1,000 ಮುಟ್ಟ ಬತ್ತಿತ್ತು ಅಂಚನೆ ಒಂಜೆ ರೇಂಜ್ಡು ಒಂದು ಪೋಂದಿತ್ತು ಆಂಡಲ ಯಾನು ಆ ಕಂಪನಿನ ಸೇಲ್ ಮಲ್ಜಿ ಆಂಡ ಇತ್ತೇನಕ್ಕೆ ಅವು ಆಜಿ ಪಾಯಿಂಟ್ 57% ಖಾಲಿ 2 ದಿನಟ್ಟು ರಿಟರ್ನ್ ಕೊರ್ತುಂಡು. ಎಫ್ಎಲ್ ಇಂಡಿಯಾ ಲಿಮಿಟೆಡ್ ಇತ್ತೆ ಒಂದು ₹1,250 ತಿಕ್ಕೊಂದು ಉಂಡು ಇನ್ನಿಲ್ಲ ಒಂದು 2.52% ಏರಿಕೆನ ಬೈದಿನ ಒಂದಿಟ್ಟು 13.25% ಆಜಿ ತಿಂಗಳು ಕೊರ್ತುಂಡು. ಒಂಜಿ ವರ್ಷದ ತುವಾರೆ ಪೋಪುಂಡ ಒಂದು 33.72% ಅಂಚನೆ 5 ವರ್ಷದ ತುವಾರೆ ಪೋಪುಂಡ ಆಜುನುತ್ತ 47.29%. ಒಂತುಲೆ ಇತನಿಕ್ಲು ತುಪ್ಪರ್ನಡ ₹1,152 ಯಾನು 78 ಬೈ ಮಲ್ದನಂಚಿನ ಮಾರ್ಚ್ ತಿಂಗಳು 2021 ನಡೀತಾನೆ ಐದು ಬಕ್ಕತ್ತಲೆ ಒಂದು ಮುಲ್ಪೊಂಚೂರು ಮಿತ್ತು ಏರಿಕೆ ಆಂಡು ₹1,480 ಮುಟ್ಟ ಪೋದಿತ್ತು ಐದಕ್ಕೆ ತಿರ್ತು ಬರೋಂದಿತ್ತು ಮಿತ್ತು ಪೋಂದಿತ್ತು ಮೈನಸ್ ಪ್ಲಸ್ ಆ ಒಂದೇ ಇತ್ತು ಅಂಡ್ ಯಾನಿಗೇಪ ಬೈ ಮಲ್ದಿನ ಐನು ₹1,775 ಕ್ರಾಸ್ ಮಲ್ದನು ಮಾತ್ರ ಏನಕ್ಕೆ ಇತ್ತೆ ಒಂದು ಪ್ಲಸ್ಡು ತೋಜೊಂದುಂಡು. ಸೊ ಆಜಿ ಪರ್ಸೆಂಟ್ ಏನಕ್ಕೆ ಪ್ಲಸ್ಡು ತೋಜೊಂದು ಉಂಡು ಅಂಚಂದಂಡೆ ಯಾನು ಮೂಜಿ ವರ್ಷ ಮುಟ್ಟ ಒಂದೇನು ದಾಯಿ ಓಲ್ಡ್ ಮಲ್ತದಿತ್ತೆ ಒಂದು ಏನ ಮಲ್ಪನಂಚಿನ ಕಂಪನಿ ಬರ್ಪನಂಚಿನ ಸಮಯಡು ಈ ಕಂಪನಿಡು ಗ್ರೋತ್ ಉಂಡ ಒಂದೇನು ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಗ ಒಂದು ಕಂಪನಿ ತುಲೆ ಟೆಕ್ನಾಲಜಿ ಕಂಪನಿ ಒಂದು ಏನ ಮಲ್ಪನು ಪಡಂದ ನಮ್ಮ ಸೋಷಲ್ ಮೀಡಿಯಾಡು ಯೂಟ್ಯೂಬ್ ಆದಿಪ್ಪು ಆತನ ಫೇಸ್ಬುಕ್ಕು ಪ್ರತಿ ಒಂಜೆಟ್ಲ ಒಂದು ಆ್ಯಡನ್ನು ಕೊರ್ಪನಂಚಿನ ಕಂಪನಿ ದಯಪಡಂದ ಇತನಿಕಲು ಒಂಜಿ ಟಿವಿ ತುಂಬೋಂದಿಪ್ಪನಾಗ ಟಿವಿಡೆ ಆ್ಯಡ್ ಬರೋಂದಿತ್ತು ಆಂಡ ನಮಗೆ ಏನ ಬೋಡು ಅವು ಆ್ಯಡ್ ಬರೋಂದಿಜ್ಜಾಂಡ ಅಕ್ಲೆ ಏನ ಕೊರ್ಪಿರು ಅವು ಆ್ಯಡನ್ನು ನಮ್ಮ ತೊಗೊಂದಿತ್ತ ಕೆಲವ್ರು ಅಕ್ಲೆ ಆ ಆ್ಯಡನ್ನೇ ತೊಗೊಂದಿಜ್ಜಾಂಡ ಆಂಡ ಯೂಟ್ಯೂಬ್ಡು ಅತನ ಸೋಷಲ್ ಮೀಡಿಯಾಡು ಅಂಚತ್ತು ನಿಕ್ಲಿಗೆ ಒಂಜಿ ನೈಕ್ ದಕ್ಲೆನ ಶೂ ದೆತ್ತೊಂಡ್ರೆ ಉಂಡುಂದಾಂಡ ನಿಕ್ಲು ಐನು ಸರ್ಚ್ ಮಲ್ತಾರಂದಾಂಡ ಸರ್ಚ್ ಮಲ್ತನ 5 ನಿಮಿಷದ ಬೊಕ ನಿಕ್ಲು ತೂಪುನಂಚಿನ ಪ್ರತಿ ಒಂಜಿ ಸೋಷಲ್ ಮೀಡಿಯಾಡಲ್ಲ ಆ ಶೂತ ಆ್ಯಡ್ ನಿಕ್ಲೆಗೆ ತೋಜುಂಡು ದಯಪಡದಂಡ ಐನು ಈ ಕಂಪನಿ ದಕ್ಲು ಡೇಟಾನ ನಿಕ್ಲೆನದೇ ತಂದು ಅಕ್ಲು ನಿಕ್ಲೆಗೆ ಏನ ಬೋರ್ಡು ನಿಕ್ಲು ಏನ ಥಿಂಕಿಂಗ್ ಮಲ್ಪಾರು ನಿಕ್ಲು ಏನ ಸರ್ಚ್ ಮಲ್ಪಾರು ಅವೇ ಆ್ಯಡನ್ನು ಅಕ್ಲು ನಿಕ್ಲೆಗೆ ಕೊರ್ಪಿರು ಒಂದಿರ್ದವರ ಏನು ಆಪಣ್ ಪಂಡ ಕಂಪನಿಗೆ ಬಿಸ್ನೆಸ್ ಆಪಂಡು ಅಂಚನೆ ಮೆಕ್ಲೆಗ್ಲ ಬಿಸ್ನೆಸ್ ಪೋಂದಿಪ್ಪುಂಡು ಒಂದಕ್ಕೆ ಹೂಡಿಕೆ ಮಲ್ತದಂಡ ನಮ್ಮ ಹೂಡಿಕೆ ಮಲ್ತನ ಅಂಚಿನ ಶೇರ್ದ ವ್ಯಾಲ್ಯೂಲ ಹೆಚ್ಚಾವಂದು ಪೋಪುಡು. ಸೊ ಒಂದೊಂಜಿ ಹೊಸ ನಮ್ಮದ ಟೆಕ್ನಾಲಜಿ ಬಿಸ್ನೆಸ್ ಸೊ ನನ್ನ ಬರ್ಪುನಂಚಿನ ಸಮಯಡು ನಿಕ್ಲೆಗೆ ಒಂದು ಎಡ್ಡೆ ಬಿಸ್ನೆಸ್ ಮಲ್ತು ಕೊರ್ಪುನಂಚಿನ ಚಾನ್ಸಸ್ ಉಂಡು ಆಂಡ ಒಂದಿಟ್ಟು ಒಂಜಿ ರಿಸ್ಕ್ ಉಂಡು ಏನಪ್ಪ ಅಂದ್ರೆ ಡೇಟಾದ ವಿಷಯಡು ರಿಸ್ಕ್ ಇಪ್ಪುನಂಚಿಟ್ಟು ದಯಪಂದ್ರೆ ಗವರ್ಮೆಂಟ್ ಪ್ರತಿಯೊಂದು ಸಮಯಡುಲ ಏರ್ನಲ್ಲ ಒಂಜಿ ಡೇಟಾನ ದೆತೊನ್ನ ಸರಿ ಆತು ಅವು ಕಾನೂನದ ವಿರುದ್ಧ ಪನ್ಪುನಂಚಿನ ಹೊಸ ಕಾನೂನು ಹೊಸ ರೂಲ್ಸನ್ನು ಕೊನಪನ ಹಿಡಿದವರ ಆ ಪೊರ್ತುಡು ಈ ಕಂಪನಿಗೆ ಒಂಚೂರು ಪ್ರಾಬ್ಲಮ್ ಬರ್ಪುನಂಚಿನ ಚಾನ್ಸಸ್ ಉಂಡು ಒಂದೊಂಜಿ ರಿಸ್ಕ್ ಈ ಕಂಪನಿ ಏತು ಗ್ರೋತ್ ಉಂಡ ಗ್ರೋತ್ದ ಒಟ್ಟೊಟ್ಟಿಗೆ ಒಂದಕ್ಕೂ ಈ ಒಂದು ಎಲ್ಲಿಯ ಪಾಯಿಂಟ್ ರಿಸ್ಕ್ ಇಪ್ಪುನಂಚಿತ ಸೊ ಐದವರ ಒಂದಿತ್ತ ಬಗ್ಗೆ ನಮ್ಮ ಸರಿಯಾದ ತೇರಿಯ ನೋಡಿ ಸ್ಟಡಿ ಮಲ್ತೊಂಡು ಬರ್ಪನಂಚಿನ ಒಂದು 10 ವರ್ಷದ ಬೊಕ್ಕ ಟೆಕ್ನಾಲಜಿ ಏತು ಮುಂದುವರಿಯೋ ನಮ್ಮ ಒಬ್ಬೇ ಒಂದು ಶಾಪಿಂಗ್ ಮಲ್ಪನಂಚಿನ ಪೊರ್ತುಡು ನಮ್ಮ ಏನಂಡಲ ಬೈ ಮಲ್ಪನಂಚಿನ ಪೊರ್ತುಡು ಈ ಕಂಪನಿದ ಏತ್ ನಮ್ಮ ಆ ಆ್ಯಡ್ದ ಮಿತ್ತು ಕೊಡುಗೆ ಉಂಡು ಸೊ ಐತ ಮಿತ್ತು ಒಂದು ರೆವೆನ್ಯೂ ಮಲ್ಪನಂಚಿನ ಈ ಕಂಪನಿ ಮಲ್ಪೊಂಡು. ಸೊ ಅಂಚನೆ ಒಂದಿತ್ತ ಮಾರ್ಕೆಟ್ ಕ್ಯಾಪ್ ತೋರೆ ಪಡೋದ 17,551 ಕೋಟಿದ ಒಂದು ಮಾರ್ಕೆಟ್ ಕ್ಯಾಪು ಮಿಡ್ ಕ್ಯಾಪ್ ಕಂಪನಿ ಒಂದು. ಸೊ ಮಿಡ್ ಕ್ಯಾಪ್ ಕಂಪನಿ ಏನು ಹೇಳಿದವರ ಒಂದೆಟ್ಟು ಗ್ರೋತ್ದ ಚಾನ್ಸಸ್ ಜಾಸ್ತಿ ಉಂಟು ಅಂಚನೆ ಹೊಸ ನಮ್ಮನದ ಬಿಸ್ನೆಸ್ ಮಲ್ಪನ ಹಿಡ್ದವರ ಒಂದೆಟ್ಟು ನಮಕು ಹೂಡಿಕೆ ಮಲ್ಪೊಲಿ ಅಂಚನೆ ರಿಸ್ಕ್ ಪೂರ ಕಂಟ್ರೋಲ್ ಮಲ್ತೊಂದು ಎಂಕುಲು ಏರೆಗ್ಲ ಒವೇ ಒಂಜಿ ಕಂಪನಿನ ಬೈ ಮಲ್ಪಲಿ ಅಥವಾ ಸೇಲ್ ಮಲ್ಪಲಿ ಅಡ್ವೈಸ್ ಕೊರ್ಪುನ ಆತು ಎಂಕುಲು
ಕಂಪನಿದ ಬಗ್ಗೆ ನಿಖಲಿಗೆ ತೆರಿಪವನ ಅಂಚಿನ ಪ್ರಯತ್ನ ಐತ ಒಟ್ಟಿಗೆ ಸ್ಟಡಿ ಮಲ್ಪನ ಅಂಚಿನ ಪ್ರಯತ್ನ ಮಲ್ಪನ ಅಂಚಿನ ಅಂಚನೆ ಒಂದಿತ ಸ್ಟಾಕ್ PE ತುವರೆ ಪೊಪ್ಪಣದಿಂದ 51 ಪಾಯಿಂಟ್ ಬುಕ್ ವ್ಯಾಲ್ಯೂ ತುವರೆ ಪೊಪ್ಪಣದಿಂದ 172 ಅಂಚನೆ ಒಂದು ಡಿವಿಡೆಂಟ್ನ ಕೊರ್ಪುಜಿ 00 ಡಿವಿಡೆಂಟ್ ದಾಲ ಈಜಿ ಅಂಚನೆ ಪೇಸ್ ವ್ಯಾಲ್ಯೂ ತುವರೆ ಪೊಪ್ಪಣದಿಂದ ರಡ್ಡು ಒಂದಿತ ಪೇಸ್ ವ್ಯಾಲ್ಯೂ ಉಂಡು ಸೊ ಅಂಚದು ಯಾನ ಒಂದೇನು ಓಲ್ಡ್ ಮಲ್ದೆ ದಯಪಂಡನೆ ಯಾನ ಒಂದೇನು ಸ್ಟಡಿ ಮಲ್ತೆ ಬರ್ಪುನಂಚಿನ ದಿನೊಟ್ಟು ಒಂದು ಎಡ್ಡೆ ರಿಟರ್ನ್ ಕೊರ್ಪನ ಅಂಚಿನ ಚಾನ್ಸಸ್ ಉಂಡು ಪನ್ಪನ ಅಂಚಿನ ಒಂಜಿ ಸ್ಟಡಿ ತಮ್ಮಿತ್ತೆ ಅಂಚನೆ ಒಂದಿತ ರಿಸಲ್ಟ್ ತುವರೆ ಪೋಪುಂಡಲ ನಮಕ್ ಒಂದು ನೆಟ್ ಪ್ರಾಫಿಟ್ ತುವರೆ ಪೋಪುಂಡಲ ತುಲೆ 30 ಆಜಿತ್ತು 40 ಮಾಡು 52 54 55 59 59 52 55 ಆಜಿ 57 ಇತ್ತೆ 52 ಇತ್ತೆ 87 ಡೀಸೆಂಟ್ ಪಂಡ ಒಂಜೇ ಲೆವೆಲ್ಡ್ ಒಂದು ಡೀಸೆಂಟ್ ರಿಸಲ್ಟನ್ನು ಕೊರೊಂದು ಉಂಡು ಅರ್ನಿಂಗ್ ಫಾರ್ ಶೇರ್ ತುವರೆ ಪೋಪುಂಡಲ ಒಂದು ಏರಿಕೆನೆ ತೋಜೊಂದು 3.57 ಇತ್ತು ಇತ್ತೆ 6.24 ಉಂಡು ಸೊ ಅಂದು ಒಂದು ಲಾಭಡಿಪ್ಪನ ಕಂಪನಿ ಅಂಚನೆ ಒಂದಿತ್ತ ಬ್ಯಾಲೆನ್ಸ್ ಶೀಟ್ಲ ನಮ್ಮ ಒಂದು ಬತ್ತ ನಮಗೆ ಪೂರ ಸ್ಟಡಿ ಮಲ್ಪೊಡು ಇದ್ದಿದೆ ಪೂರ ಸ್ಟಡಿ ಮಲ್ಪರೆ ಟೈಮ್ ತಗೊಂಡು ಅಂಚನೆ ನಮ್ಮ ಒಂದಿಟ್ಟು ಶೇರ್ ಹೋಲ್ಡಿಂಗ್ ನಮ್ಮ ಒಂದು ಬರ್ಪಣಂದ್ರೆ ಪ್ರಮೋಟರ್ ತೂಪಣಂದ್ರೆ ಒಂದಿಟ್ಟು 51.89% ಇದ್ದಾರೆ 2022 ಟು ಅಂಡ್ 2024 ತುವರೆ ಪೊಡಂದ್ರೆ 50.02% దాని పంట ಒಂಚೂರು ಡೌನ್ ಉಂಡು ಆಂಡ ಏರ್ಲ ಒಂಜಿ ಪ್ರಮೋಟರ್ ಅಕ್ಲನ ಶೇರ್ನ ಸೇಲ್ ಮಲ್ಪೇರಿಂದಂಡ ಏರ್ ಗೆತೋನ್ ಬೇರೆ ಪನ್ಪಂಚನೆ ಇಂಪಾರ್ಟೆಂಟ್ ದಾಯ ಪಂಡ ಮೂಲು ಫಾರಿನ್ ಇನ್ವೆಸ್ಟರ್ ತುವಾರ ಪೋಡಂದ 14.79% ಉಳ್ಳಿರ ಅಂಚನೆ DLs ದಕ್ಲು 14.72% ಉಳ್ಳಿರು ಪಬ್ಲಿಕ್ ತುವರೆ ಪೋಪಣಂದ್ರೆ 13% ತುಮು 17.85% ಇತ್ತರ ಇದಕ್ಕೆ ಕಮ್ಮಿ ಆವೊಂದು ಬರ್ತದೆ ದಯಪಡಂದ್ರೆ ಶೇರ್ ಬಲ್ಪರಿಸುರು ಅಂದ್ರೆ ಪಬ್ಲಿಕ್ ಬತ್ತ ಈಕೆ ಆ್ಯಡ್ ಆಪೇರು ಒಂದು ವೇಳೆ ಶೇರ್ ಡೀಸೆಂಟ್ ಆದ ಇಪ್ಪು ಮೂಜಿ ವರ್ಷ ಒಂದು ಒಂಜೆ ರೇಂಜ್ ಡಿಪ್ ನಡೆದವರ ಜನಕ್ಲು ಇನ್ನೇರು ನಾನಾ ಒಂದು ಕಂಪನಿ ಮಿತ್ತು ಬಾಂದು ಪನ್ಪನ ಒಂಜಿ ಥಿಂಕಿಂಗ್ ಒಂದೆಟ್ಟು ತುಲೆ 13.50% ಆಯೇರು ಮೂಲ ತುಲೆ ಮೆಕ್ಲು ಫಾರಿನರ್ ಅಕ್ಲ ಅವಾಡು ಕಮ್ಮಿ ಇತ್ತಿನೇನು ಜಾಸ್ತಿ ಮಾಲ್ತಂದು ಪೋಯರು ಬೈ ಮಾಲ್ತಂದು ಪೋಯರು ಸೊ ಒಂದೆಟ್ಟು ನಮ್ಮ ತೆರಿಯೋಣಲ್ಲಿ ಬರ್ಪನಂಚಿ ನಾವು ಉದೇಟ್ ಒಂದು ಬೊಕೊಂಜಿ ಏನಪ್ಪ ಅಂದ್ರೆ ಒಂದು ಖಾಲಿ ಓಲ್ ಮಾತ್ರ ಬಿಸ್ನೆಸ್ ಮಲ್ತೊಂದು ಖಾಲಿ ಇಂಡಿಯಾಡೇ ಬಿಸ್ನೆಸ್ ಮಲ್ತೊಂದು 35% ಮಾತ್ರ ಒಂದು ಇಂಡಿಯಾಡ್ ಬಿಸ್ನೆಸ್ ಮಲ್ಪನಂಚಿನ ಅಂಚನೆ 50% ಪ್ಲಸ್ ಒಂದು ಫಾರಿನ್ ಔಟ್ ಆಫ್ ಕಂಟ್ರಿಡ್ ಒಂದು ಬಿಸ್ನೆಸ್ ಮಲ್ತೊಂದು ಉಂಡು ಕಂಪನಿ ಸೊ ಅಂಚದು ಬರ್ಪನಂಚಿನ ಸಮಯಡು ಒಂದೇಟ್ ಎಡ್ಡೆ ಗ್ರೋತ್ ಬರ್ಪನಂಚಿನ ಚಾನ್ಸಸ್ ಉಂಡು ಇನ್ವೆಸ್ಟ್ಮೆಂಟ್ ರಿಸ್ಕ್ದ ಒಟ್ಟುಗು ರಿಸ್ಕ್ನ ನಮ್ಮ ತೂವಾಡಪ್ಪನ ದಯಪಣದ ಖಾಲಿ ರಿಸ್ಕ್ನು ತೆರಿಯೋನಂದೇ ನಮ್ಮ ಹೂಡಿಕೆ ಮಲ್ತಂದರ ಸ್ಟಡಿ ಮಲ್ಪದೆ ನಿಖಿಲೇನ ಥಿಂಕಿಂಗ್ ಏನುಂಟು ನಾನಾ ಬರ್ಪನಂಚಿನ ವರ್ಷೋಡು ಒಂದು ಎಡ್ಡೆ ರಿಟರ್ನ್ ಕೊರ್ಪನಂಚ ಚಾನ್ಸಸ್ ಉಂಟು ಈ ನಮೂನೆದ ಹೊಸ ನಮೂನೆದ ಕಂಪನಿ ಎಂಚ ನಾನು ಬರ್ಪನಂಚಿನ ದಿನಟ್ಟು ಗ್ರೋತ್ ಆಪನಂಚಿನ ಚಾನ್ಸಸ್ ಉಂಡ ಅತ್ತ ಈ ಕಂಪನಿ ಒಂತೆ ಸಮಯ ಹಿಡಿದು ಬೊಕ್ಕ ಗ್ರೋತ್ ಆವಂದ ಒಂದೇನು ಪೂರ ಸ್ಟಡಿ ಮಲ್ತೊಂದು ಲೆಕ್ಕ ಮಲ್ತೊಂದು ಹೂಡಿಕೆ ಮಲ್ಪಡು ಇತ್ತೆ ನಿಖಲ್ ಪನವಾರ ಈತ್ ಮಸ್ತ್ ವೀಡಿಯೋ ಮಲ್ತು ಪಾಡ್ಬಾರು ಒಂದಿತ್ತ ಬಗ್ಗೆ ಈತ ಪಾತ್ರ ಆಂಡ ಈರಡಿಪ್ನ ಖಾಲಿ 15 ಶೇರ್ ಈರು ಹೂಡಿಕೆ ಏತು ಮಲ್ತಾನೆ ಈತ ಇಲ್ಲಿ ದುಡ್ಡು ಈರು ಹೂಡಿಕೆ ಮಲ್ದಾರೆ ತುಲಿ ಮೂಲು ಶೇರ್ ಮಾರ್ಕೆಟ್ ದುಡ್ಡು ಮಲ್ಪಡುದಂಡ ನಿಖಲು ಏತ್ ಕಾಸು ಹೂಡಿಕೆ ಮಲ್ಪಾರ ಪನ್ಪನಂಚಿನ ಮುಖ್ಯ ಆತು ನಿಖಲು ಹೂಡಿಕೆ ಮಲ್ತ ಒಂದು 10,000ನೇ ನಿಖಲು ಹೂಡಿಕೆ ಮಲ್ತಾರೆ ಆ 10,000 ಹೂಡಿಕೆ ಮಲ್ತದೆ ಏತ್ತು ವರ್ಷ ಮುಟ ಏತ್ ಐನು ಸ್ಟಡಿ ಮಲ್ದಾರೆ ಕಂಪನಿನ ಅವು ಕಂಪನಿ ಏತು ಗ್ರೋತ್ ಆಪುಂಡು ಐನು ಏತ್ತು ವರ್ಷ ಮುಟ ನಿಕ್ಲು ಐನು ನಿಕ್ಲಿನ ಪೋರ್ಟ್ಫೋಲಿಯೋಡು ದೀಪಾರು ಒಂದು ಮುಖ್ಯವಾಯಿನ ಅಂಚಿತ್ನ 10,000 ಪಾಡ್ನ ಅಂಚಿತ್ನ 10 ಕೋಟಿ ಮಲ್ತಿರ್ಕೋರು 10,000 ಪಾಡ್ನ ಅಂಚಿತ್ನ ಮೈನಸ್ ಲಾಬಾರು ಸ್ಟಡಿ ಮಲ್ತಿಂದ ನಮಕ್ ರಿಸ್ಕ್ ಕಮ್ಮಿ ಇಪ್ಪುಂಡು ಸೊ ಅದಕ್ಕೋಸ್ಕರ ನಿಕ್ಲು ಏತು ದುಡ್ಡು ಪಾಡಬಾರು ಪನ್ಪನ ಮುಖ್ಯ ಆಯ್ತು ಶೇರ್ ಮಾರ್ಕೆಟ್ಗೆ ಬರೋಡುಂದ ನಿಕ್ಲು ಏತು 1 ಕೋಟಿ 11 ಬತ್ತನಾಯೆ ಶೇರ್ ಮಾರ್ಕೆಟ್ ಪೂರ ದುಡ್ಡನ್ನು ಕಲೆಯೊಂದು ಪೋಪಿ 10,000 11 ಬತ್ತನಾಯೆ ಟೈಮನ್ನು ಕೊರಿಯಂಡ ಎಡ್ಡೆ ಸ್ಟಡಿ ಮಲ್ತಿತ್ತಂದ 10,000 10 ಕೋಟಿ 11 ಪೋಪನಂಚಿನ ಕೆಪಾಸಿಟಿ ಶೇರ್ ಮಾರ್ಕೆಟ್ ಮಲ್ತು ಕೊರ್ಪನು ಶೇರ್ ಮಾರ್ಕೆಟ್ ಪನ್ಪನಂಚಿನ ಖಾಲಿ ಒಂದು ಮಾರ್ಕೆಟ್ ಅತ್ತು ಶೇರ್ ಮಾರ್ಕೆಟ್ ಪನ್ಪನಂಚಿನ ಒಂಜಿ ಬಿಸ್ನೆಸ್ ಶೇರ್ ಮಾರ್ಕೆಟ್ಗೆ ನಮ್ಮ ಹೂಡಿಕೆ ಮಲ್ತಂದ ನಮ್ಮ ಹೂಡಿಕೆನ ನಮ್ಮ ದೇಶದ ಇಂಪ್ರೂವ್ಮೆಂಟ್ಗೋಸ್ಕರ ನಮ್ಮ ಹೂಡಿಕೆ ಮಲ್ಪನಂಚಿನ ಈ ಮೆಂಟಾಲಿಟಿಡ್ ನಮ್ಮ ಹೂಡಿಕೆ ಮಲ್ತಂದ 100% ಮೂಲ ಸಕ್ಸಸ್ ಆಪ ಸೊ ಅದಕ್ಕೋಸ್ಕರ ಇನಿ ನಮ್ಮ FL ಇಂಡಿಯಾ ಲಿಮಿಟೆಡ್ದ ಬಗ್ಗೆ ನಮ್ಮ ತೆರೆಯೋನಂಚಿನ ಪ್ರಯತ್ನ ಮಲ್ತ ನಿಕುಲ್ಲ ಶೇರ್ ಮಾರ್ಕೆಟ್ಗೆ ಬಗ್ಗೆ ತೆರೆಯೋನಂಚಿನ ಪ್ರಯತ್ನ ಮಲ್ಪಲೆ ನಿಕ್ಲೇನ ಒಂಚೂರು ಅಮೂಲ್ಯವಾಯಿನಂಚಿನ ಸಮಯನು
ಮಾರ್ಕೆಟಿಗೆ ಕೊರಲೆ ಪನ್ಪನಂಚಿನ ಒಂಜಿ ಎಡ್ಡೆಪ್ಪದ ಒಟ್ಟಿಗೆ ಈ ವಿಡಿಯೋನ ಮುಕ್ತಾಯ ಮಲ್ತೊಂದುಲ್ಲ ನನಂಜಿ ವಿಡಿಯೋ ತಿಕ್ಕಗ ಅದಮುಟ್ಟ ಮಾತರೆಗಳ ಉಡಲ್ದಿನ ಸೊಲ್ಮೇಲೆ ಅಂಚನೆ ಏರ್ ಮಾತ ನನಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆ ನಿಕ್ಲೆ ಫ್ರೆಂಡ್ ನಕ್ಲೆಗ್ಲ ತೆರಿಪಲಿ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರೊಂದು ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ಪಗ ಫೈನಾನ್ಸ್ ಫ್ರೀಡಮ್ ಆಕ ಅಂಚನೆ ಮಾತೆಲ್ಲ ಕಾಸು ತಕ್ಲಾಕ ಪನ್ಪನಂಚಿನ ಒಂಜಿ ಅಭಿಪ್ರಾಯ ಏನ ಸೊ ಯಾಂದಲ ಫೈನಾನ್ಸ್ ಅಡ್ವೈಸರ್ ಅತ್ತು ಪ್ರತಿ ಸಾರಿಲ್ಲ ಪನ್ಪೆ ಫೈನಾನ್ಸ್ ಅಡ್ವೈಸರ್ ಅತ್ತು ಎನ್ನ ಅನುಭವನು ಈ ಯೂಟ್ಯೂಬ್ ಮುಖಾಂತರ ನಿಕ್ಲಿಕ್ಕೆ ಮುಟ್ಟವನಂಚಿನ ಪ್ರಯತ್ನ ಯಾನು ಮಲ್ಪೆ ಅಂಚಂಡ ಕುಡಂಜಿ ವೀಡಿಯೋ ತಿಕ್ಕ ಅದು ಮುಟ್ಟ ಸೊಲ್ಮೇಲು ಜೈ ತುಳುನಾಡು ಜೈ ಕರ್ನಾಟಕ ಜೈ ಭಾರತ್.